ಪಚಿಂದ स्वागत इनी इंक्लेग मस्त स्पेशल व्लॉग दायपंड इंक्ले तम्नेल तूदिप्पर इनी KFC दा रिव्यू मंतंदुल्ल ಏರಿಗೆ ಮಾತ KFC ಇಷ್ಟ ಇಪ್ಪಂದೆ ಕುಲ್ಲು ಎಂಗ್ಲೆಗಂತೂ ಮಸ್ತ್ ಇಷ್ಟ ಒಂದು ಬುಧರ್ಗ ಖಾಲಿ ರಿವ್ಯೂ ಆತೆ ಎಂಗ್ಲೆಗ್ ತಿಂಡ್ರೆ ಆಸೆ ಆತಂಡು ಅಂಚೈ ನೆಡ್ದವರ ಎಂಗ್ಲ ಕನಪದ ಇನ್ನೊಂಜಿ ರಿವ್ಯೂ ಮಂತ್ರ ನಿಗೆ ತೋಷ್ಪಾಕ ಬಂದು ಇನ್ನಿತೊಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅಂಚಾದ ನನ್ನ ಬಾಯಿ ನೀರು ಬರೋದು ಅಂಚಾದ ಇನ್ನಿತ ನಮ್ಮ KFC ದ ರಿವ್ಯೂನು ಇದ ಸ್ಟಾರ್ಟ್ ಮಾಡ್ಬುಗ ಇನ್ನಿತ ಬ್ಲಾಗ್ ಚೂರ್ ನಿಕ್ಲೆಗ್ ಡಿಸ್ಟರ್ಬೆನ್ಸ್ ಆಗಿಪೋದ ಪಂಡ ಬರ್ಸ ಬರೋದುಂಡು ಪಿದಾಯಿ ಅಂಚಾದ ಏರ್ಲ ಕಿರಿಕಿರಿಯಿಂದ ನೋಡ್ಚಿ ಎಂಕಲ್ ಆಯ್ನಾತ್ ಅಡ್ಜಸ್ಟ್ಮೆಂಟ್ ಮಂತೊಂದುಲ್ಲ ಸೊ ಇತ್ತೆ ನಮ್ಮ KFC ಬೈದಿನ ಚಿಕನ್ ನಮ್ಮ ಇತ್ತೆ ರಿವ್ಯೂ ಮಾಡ್ಬುಗ ಸೊ ಏನು ಒಂದೊಂದು ಜೊತೆ ಫಸ್ಟ್ ಎತ್ತಿಪ್ಪೆ ಅದಾದ ಮತ್ತೆ ಬೈದನ್ ಬಂದು 2 ಬ್ಯಾಗ್ಸ್ ಉಂಡು ಎಂಕಲ್ಡ ಸೊ ಟೋಟಲ್ ಅದು 4 ಉಂಡು ಬಾಕ್ಸ್ करंट बोल दे बाय वन साइड जो परेंगल साइड KFC चौले बुडन ಎಂಕಲ್ ನಾ ಊರು ಡೊಂಜಿ ಕರೆಂಟ್ ದ ಪ್ರಾಬ್ಲಮ್ ಮಾರೆ ಎಲ್ಲಿ ಒಂಜಿ ಪನಿ ಬರ್ಸ ಆತನಲ್ಲ ಕರೆಂಟ್ ದೆಪ್ಪುಯಿರ್ ಎಂಗೊಂದು KFC ದಲ್ಲಿ ನೀರು ಲೆಜೆ ಎಂಕಲ್ ಕರೆಂಟ್ ಬರ್ರ ಕಾತೊಂದುಲ್ಲ ಒಂದು ಕಾಲಿ ಎಂಕಲ ಮೊಬೈಲ್ ದ ಫ್ಲಾಶ್ ಅಡಿತ್ತು ಈತು ವಿಡಿಯೋ ಒಂದು ಕರೆಂಟ್ ಹೋಗ್ತು ಯಾನ್ ಜೆಪ್ಪೆ ಮಾರೆ ಬಾಯಡಿ ನೀರು ಬನ್ನ ನೀನ್ ಚಾವಡ ಚೌಲೆ ಅಪ್ಪು ನಾನು ಮಾರೆ ಕರೆಂಟ್ ಪೋಯಿನ ಕಾರಣ ಎಂಕಲ್ನ KFC ಅನ್ಬಾಕ್ಸಿಂಗ್ ಸ್ಟಾಪ್ ಆತನು ಎಂಕಲ ಮೂಲಿತ್ತನಿಯಾ ಕದ್ರಿಡು ಉಂದು ಮಾತ್ರ ಮುಲ್ತು ಸಿಸಿ ಹಿಡಿದು ಕಂತೀನಿ ಅತ್ತಿ ಅಕ್ಕ ನಾನು ಬಕೆಟ್ ಗೊಂಡ ಈತ್ ಕೊಡ್ತಾರೆ ಒಂದು ಬಕೆಟ್ ನೀರು ಕೊಡ್ತಾರೆ ಅದು ಇದು ಜುರು ಉಂಡು ದೆಟ್ಟು ತಾಜಾ ಹೆಂಗ್ ನೆದ್ದಿಲ್ಲ ಎಲ್ಲ ಸ್ಪಾನ್ಸರ್ ಅತ್ತು ಎಂಕ್ಲೆಗ ಆಸಡ ಎಂಕ್ಲೆಗ ನೆದ್ದಿಲ್ಲ ಅಲ್ಲಿ ಕಬಾಬ್ ಬಿಡ್ತೊಲ್ಲಿ ಅಂದ್ ಒಂಜಿಗಿಲ್ಲ ಗೋರಿಗಂತು ಬಟ್ ಕರೆಂಟ್ ಮಾತ ಪೋದಿತ್ತಿನತ್ತೆ ಇತ್ತ ಕರೆಂಟ್ ಬತ್ತೀನಿ ತೂದು ತೂದು ಎಂಕ್ಲೆಗ್ ಆಸೆ ತಡರದಿರಿಜಿ ಅಂಚತ್ತ ಪುಣ್ಯಾಗಿತ್ತೆ ಕರೆಂಟ್ ಬತ್ತಂಡು ಸೊ ಬಾಯ್ ನೀರು ಫುಲ್ ಆತು ನಾನು ಮಾತಾಡ್ನಾಗ ಮೂಲ್ ಚಂಡಿ ಪಿಂಚ ಒಂದಿತ್ತ ಅಂಚಾದಿತ್ತ 4 ಬಾಕ್ಸ್ ಉಂಡು ಇದನ್ನ ತಿನ್ನೋಡು ಎಂಕ್ಲೆ ರೆಡಿ ಆತ ತಿನ್ನರ ಸೊ ನಿಕ್ಕು ತಿಯರ ರೆಡಿ ಆದೆ ಅಂಚಾದ ಮೇನ ಜೆತದು ನಿದ್ರೆ ಮಾತಾಂಡು ಅಂಚಾದಿತ್ತೆ ಫಸ್ಟ್ ಗ ಎಂಕಲ್ ಈ ಬಾಕ್ಸ್ ನ ಪೀಸ್ ನ ತಿನ್ನೋಡುಂದಿಲ್ಲ ಇಸು ಪೂರ ಗಾಲಿ ಈ ಬಾಕ್ಸ್ ಡ್ ಎನ್ಮ ಪೀಸ್ ಸ್ಟ್ರಿಪ್ಸ್ ಉಂಡು ಸೊ ಈ ಟೈಪ್ ಉಂಡು ಅವೇರ್ದು ಬೊಕ್ಕ ಈ ಬಾಕ್ಸ್ ಡ್ ಅಡಿಟ್ ಮೂರ್ ನಾನು 1 2 3 5 ಪೀಸ್ ಲೆಗ್ ಪೀಸ್ ಉಂಡು 5 ಪೀಸ್ ಲೆಗ್ ಪೀಸ್ ಉಂಡು ಅಡಿಟ್ ದೊರಿಯುಂಡು ಪೂರ ಖಾಲಿ ಆನ್ ಮಾರೆ ದೊಲ್ಲೆ ಒಚ್ಚಿ ಒಚ್ಚಿದೆ
ಐದು ಬೊಕ್ಕ ಒಂದು ರೆಡ್ ಕೋಂಬು ಒಂದು ಸ್ಮೋಕಿ ಚಿಕನ್ ಬಡಾಡ್ದಾಡಿ ಎಂಕ್ ಮೂಲ್ ಮಾರ್ಕ ಇಂದೆಟ್ 4 ಪೀಸ್ ಉಂಡು ಸೊ ಈತ ನನ್ನ ಕಾಪೆ ರಾಪುಜಿ ನನ್ನ ತಿನ್ಪುನೆ ಟೇಸ್ಟ್ ಮಾಡ್ಬೇಕು ಎಂಚ ಉಂಡು ಎನ್ಮ ಕೆಚಪ್ ಕೊಡ್ತೇರು ನನ್ನ ತಿನ್ಪುನ ಒಂಜೆ ಬಾಕಿ ಅಕ್ಕ ಮೈನಸ್ ಒಂಜಿ ಮೈನಸ್ ಉಂದೆ ಎಂಕೆಲ್ಲ ಮೈನಸ್ 3 ಉಂಡು ಮೈನಸ್ 10 ಬಾರೆ ಅವು ಮೈನಸ್ ಒಂದು ಪ್ಲಸ್ ನೆಲ ಚಕ್ರ ದೀಪ ಅಂತ ನಮ್ಮ ಐತ ಮುರ್ಕಾದು ತಿನ್ನರ ಮಯೋನೀಸ್ ಮಯೋನೀಸ್ ಹೋಗ್ಲೆಗ ಆಸೆ ತಡೆರೆ ತಿರೋದಿಜ್ಜಿ ವಾವ್ ಇಟ್ಸ್ ಮೈನಸ್ 10 ಮಯೋನೀಸ್ ಸೊ ತಿಂಕನ ನಮ್ಮತ್ತೆ ನನ್ನ ದೊಲ್ಲಾರಿ ಇವನು ಮೂಲು ಅಕರ ಬಾಯ್ ಮೂರು ಚಿನ್ನ ನಿಕುಲ್ಲ Dan pindah kan. Patra din lagi tino cime ka costly nu. Netta competition gu yan begar pe. Enna video de poderla. Cameraman gu side thode ranjiji. Alla jenk deep. Inda onje deppu illa. Ittenkele leg piece try mantondilla. So ade konja murkaga nannamma. Murkali. ಅಯ್ಯೋ ತಿನ್ಲೆ ಮೇರ ಉಂಟು ಇತ್ತ ಧನುಸುರು ನಮ್ಮ ಮೆಲ್ಲಂಬೆ ಮೆಲ್ಲಂಬೆ ಬಂಗಾರ ತಿನ್ಪಿನೈ ಬಂಗಾರ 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 ತಿನ್ನೊಂದಲ್ಲಿ ಹೆಂಗಂತ ಕೊರ್ಲೆ ಮಾರೆ ಇಲ್ಲ ದೆಪ್ಪು ಬಷ್ಟೆ ಓಕೆ ಗ್ಲಾಸ್ ಬರುತ್ತೆ ಬಂಜಿ ವೇನಂಡ ಇನ್ನಿನಿ ಹಾಲು ಕಲ್ತು ತಿನ್ನಲ್ಲ ಮಾರೆ -1 ಪಾಲ್ ಫಾಸ್ಟ್ ಫುಡ್ ಪೂರ ಕಮ್ಮಿ ಹೋಗ್ನ ಒಬ್ಬ ಯಮ್ಮಿ ಟೇಸ್ಟಿ ಎಂಗಲ ಅಲ್ಪ ಫಾಸ್ಟ್ ಫುಡ್ ಏತು ನೈಟ್ ಪೂರೆಟ್ಲ ಮಲ್ಪಾಲ್ ಕೈಕಂಬಾಟ ನೈಸ್ ಬಂದುಂಡು ಕೈಕಂಬಾಟ ನೈಸ್ ಬಂದುಂಡು ಅವಲಾಲ್ ಮೋಲ್ ಉಪ್ಪಲ್ಲಿ ಏಪಲ ಚಾಂಪಣ್ಣ ಮಲ್ಲ ಮಲ್ಲ ಒಂದು ತಂದೂರಿ ಪೀಸ್ ಮತ್ತೆ ಕೊಡ್ಬೇಕು ತಂದೂರಿ ಎಂಚು ಟಿಕ್ಕಾ ಪೀಸ್ ಕೊಡ್ಬೇಕು ಎರಡನ್ನು ತೂದು ಕೊಡ್ಬೇಕು ಮೊಲೆನ್ ತೂದು ಮೊಲ್ಲ ಸೈಜ್ ದಾತೆ ಮಲ್ಲ ಕೊಡ್ಪೇರು ಸೀರಿಯಸ್ಲಿ ಮಸ್ತ್ ಶೋಕ್ ಉಂಡು ಯಸ್ ಈ ಅಗಿನಾಗ ಹಿಂಗ ಮಂಡೆ ಹೆಚ್ಚಾಪುನು ಮಾರೆ ದಾದಂಬೇವು ನೆಕ್ಕಲ ಕಾಸ್ಕೊರಾಡೆ ಜೋರ್ ಬೆಳಾದಿತ್ತು ನೆದ್ದು ಈತ ಕಾಸಂಡತ್ತ ಆತ ಕೋರಿಗಂತದ್ದು ಕಬಾಬ್ ಬಿಡ್ತು ನಮ್ಮಲ್ಲಿ ಒಂಜಿ ಬಣಲೆ ಕಬಾಬ್ ದಿಕ್ಕುದು ಎಂಗ್ಲ ಒಂದು ಓಲ ಮೆಲ್ಲದೆ ಸೀತನೆಲ್ಲ ನೆಟ್ಟುಪ್ಪು ಅಲ್ಲೇ ತುಂಬೆ ಸೀತ ಆತ ಒಂದು ಓಲ ಸ್ಪಾನ್ಸರ್ ಒಂದು ಓಲ ಸ್ಪಾನ್ಸರ್ ಹತ್ತು ಒಂದು ಎಂಗ್ಲ ಕಾಸ್ತ ಕಂದಿನಿ ಸ್ಪಾನ್ಸರ್ ಮಲ್ಪುನಕ್ಲೆ ಮಲ್ಪುಲ್ಲ ನೆಕ್ಸ್ಟ್ ಎಲ್ಲ ಟ್ರೈ ಮಲ್ಪುಗ ಎಷ್ಟು ಅನ್ನೆ ಮಲ್ತಿಲಕ್ಕ ಬಾಯ್ಲರ್ నీకు టైసన్ ఇట్లా మెదువే బార్రే ಓ ಎಲುಬಡಿ ಅವಿನ್ ನಂಬೆ ಕಾಸು ಕೊಡ್ತು ಫುಲ್ಲು ತಿನ್ನು ಎಲುವೇದಿ ಕೇರಲ್ಲಿ ನಿಂಗೆ ಅಂಚನೆ ಎಂಗ್ಲ ಲೈಫ್ ಆಫ್ ತುಳಾಸ್ ಇನ್ಸ್ಟಾಡ್ ಪೇಜ್ ಉಂಡು ಮಾತೆಲ್ಲ ಒಂದು ಫಾಲೋ ಮಲ್ಪಲೆ ಫಾಲೋ ಮಲ್ತದ್ದು ಎಂಗ್ಲ ಫಾಲೋ ಬ್ಯಾಕ್ ಕೊರಪ ಅಂಚನೆ ನಿಕ್ಲು ನೆಕ್ಸ್ಟ್ ಬರ್ಪಿನ ವೀಡಿಯೋಗೆ ಎಂಗ್ಲ ಸಪೋರ್ಟ್ ಮಲ್ಪಲೆ ಆಯ್ನಾತ್ ಬೇಕು ಒಂದು 10K ಸಬ್ಸ್ಕ್ರೈಬರ್ ಆಪಿಲಕ ಎಂಚುಂಡು ಕ್ರಿಸ್ಪಿ
ಕ್ರಿಸ್ಪಿ ಟೇಸ್ಟಿ ಯಮ್ಮಿ ಅಮ್ಮಿ ಅಕ್ಕ ತೂಕ ಮಾತೆಲ್ಲ ಏನ ಬಂದಿತ್ತೀರಿ ಕಟ್ಟದ ಕೋರಿದ ರಿವ್ಯೂ ಮಲ್ಪಲೆ ಎಂದು ಕಟ್ಟದ ಕೋರಿದ ವಿಡಿಯೋ ಆಯ್ನತ್ತು ಬೇಗ ತೂಕ ಟ್ರೈ ಮಲ್ಪ ಪಾಡ್ರೆ ಎಲ್ಲೂ ಪೊಡಿ ಮಲ್ಪ ಪೂಜನ ಕಾಸು ಕೊಡ್ದು ತಿನ್ನುದಿ ನೆನಂಡ ತಿನ್ನು ಮಾರೆ ಬೇತೆ ತೌತೆ ತಿನ್ನು ನೆಟ್ಟು ಒಂಜಿ ತುಂಡುವರಿಂದಲ್ಲ ಬೇಜಾರ ಆಪುನು ನೆಕ್ಸ್ಟ್ ನನ್ನ ಸ್ಮೋಕಿ ಚಿಕನ್ ಟ್ರೈ ಮಂತೊಂದುಲ್ಲ ಕಾರಂಡು ವಾವ್ ಕಾರಂಡು ಪಣ ಕಾರಂಡು ಪಣೊಂದು ಮಾತ ಕಾರ ಇಜ್ಜತೆ ಯಬ್ಬೋ ಪೂರ ಸಿರಿಸೆಂಟರ್ ಪರಿಮಳ ಆರೋದು ಎಷ್ಟು ಮತ್ತೆ ನಾನು ಮಾಡ್ಬಾ ಈ ಸ್ಪಾನ್ಸರ್ ಅಂತದ ಮೊನ್ನ ಮದ್ಮೇಗ ಕ್ಯಾಪ್ಸ್ ಇದ ಫ್ಲೇ ಬತ್ ಮಲ್ತು ಕೊರ್ಪೆರಿಗೆ ಮೂರು ಬಕ್ಕ ಅಕ್ಕೊಂಜಿ 25 ವರ್ಷ ಲೋನ್ ಕಟ್ಟೋಡವು ಕ್ಯಾಪ್ಸ್ ಇದ ಕ್ಲೇ ಪೂರ ಬೇಳೆ ಉಳಿ ಇನ್ನು ಮಸ್ತ್ ಕಾರಂಡು ಏನಂತ ಇಂದೆಲ್ಲ ಕುಡದು ದುಡಿಲ ಪೂರ ಬೇಳೆ KFC ಇದು ಪಿಜ್ಜ ಮಾರೆ ಅಲ್ಲ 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 ದೇ ಪಾಯಿಂಟ್ ಇಪ್ಪಲ್ಲ ನಮ್ಮ ದಿಶಾಂತ್ ಒಗ್ಗ ಬಂಡೇರು ಏನನ್ನು ಬಿಡ್ದು ನಿಕಲ್ ಮಲ್ತಿ ನಾವಲ್ಲಿಂದು ఆయన ಕಾತಂದ ಆ ಒಂದು ಅಕಲ್ ಬನ್ನ ನೆಕ್ಸ್ಟ್ ಟೈಮ್ ಅಂತ ಅಕಿ ಬಂದಂದ ಪತ್ರ ಅಡ್ಡಿಯದ ನೋ ಚಿಕನ್ ಸ್ಮೋಕಿ ಚಿಕನ್ ಪುಗೇನು ಬುಜಿ ಮೋಲ್ ಪೊಡಿ ಮಲ್ದಿ ಇಂತುಲೆ ಕಾಲಿ ಉಲೈದ ಬೋಲ್ತದ ಮಾಸ ಮಾತ್ರ ಪುನೆ ಮಾಸ ಇಂತುಲ ಅಬ್ಬಾ ಅಕ್ಕರ ಪುಡಿ ಒಳ್ಳೆ ಅಮ್ಮ ಸೌಂಡ್ ಹೆಜ್ಜೆ ಆಯ್ತಾ ಬರ್ಪೂಜಿ ಅಪ್ಪಗ ಮಳೆ ಸೌಂಡ್ ಬರ್ಪೇರ್ನೆ ಅಪ್ಪುಜಿ ಧನುನ ಸೌಂಡ್ ಸ್ಪಾನ್ಸರ್ ಮೊಲ್ಲ ಒಂದು ಪರ್ಫಾರ್ಮೆನ್ಸ್ ಇತ್ತ ಲಾಸ್ಟ್ ಎಂಕ್ಲ ವಿಂಗ್ಸ್ ಟ್ರೈ ಮಂತೊಂದಲ್ಲ ವಿಂಗ್ಸಾ ಗೋಲಿ ಬಜೆವು ಕೆಚಪ್ ದೊಟ್ಟಿಗೆ ದಾದಮೆ ನೇ ಆಂಟಿನ್ ಪೈ ಇಡುತ್ತಲೇ ಮೇಗ ತಿನ್ನು ಮಾರೆ ನಮೆ ವೆಡ್ನೆಸ್ಡೇ ಆಫರ್ ಇಪ್ಪುಂಡು ಅಂಚಾದ ವೆಡ್ನೆಸ್ಡೇನೆ ಕಂತೀನಿ ಮತ್ತೆ ಕಮ್ಮಿ ಬಜೆಟ್ ಮಾತ್ರ ಕಮ್ಮಿ ವೆಡ್ನೆಸ್ಡೇ ಧರ್ಮ ಹೋಗೋಡದಾಗು ಸಿರಿ ಸೆಂಟರ್ ಪೋಯಿನಕ್ಲೆ ಲೆತ್ತು ಗೊರ್ಪಿಂಗೆ ಬಲೆ ನಮ್ಮನೆತ ದಯಾಗ ನಿಕ್ಲು ಕಾಸು ಕೊರ್ಪರ್ ಬಲೆ ತಿನ್ನೇತ ಬುಧವಾರ ದಾನಿ ಆಫರ್ ಉಪ್ಪುಂಡು ನಿಕ್ಲು ನೆತ್ತ ಸೈಟ್ ಪೋಂಡ ಚೆಕ್ ಮಲ್ಪೋಲಿ ಎಂಕುಲು ಇನ್ನು ಸಿದ್ದು ಗಂತೀನಿ ನಿಕ್ಲು ಗಂಚಲತನ ಎಂಕ್ವೈರಿ ಮಲ್ಪಲೆ ಬುಧವಾರ ದಾನಿ ಆಫರ್ ಉಪ್ಪುಂಡು ಇನ್ನಿತ್ತೊಂದು ಅನ್ಎಕ್ಸ್ಪೆಕ್ಟೆಡ್ ವ್ಲಾಗ್ ದಾಪಣ ಎಂಕ್ಲ ವ್ಲಾಗ್ ಮನ್ಪುನ ಪ್ಲಾನ್ ಐತಿಜ ಜಸ್ಟ್ ಒಂಜಿ ಆಸೆ ಆದಿತ್ತು ತಿನ್ನರೆಂದು ಅಂಚದು ಕಂತದೊಂಜಿ ತಿನ್ಕಂಡು ಎನ್ನಿನ ಎಂಕ್ಲು ಬಟ್ ತಿನ್ನಾಗ ಎಂಕ್ಲೆಗ್ ನಿಕ್ಲ ಮಸ್ತ್ ಎನ್ನುಂಡು ಅಂಚ ಎನ್ನಿರ್ ದಾವರ ಎಂಕ್ಲೆ ಇನ್ನೊಂಜಿ ವ್ಲಾಗ್ ಮಂತದ್ದು ನಿಕ್ಲೆಗಿಲ್ಲ ಅಂದೇನು ಬುಲ್ತೇರು ಎನ್ನಿದು ನಿಕ್ಲ ಮತ್ತೆ ಬುಲ್ತ ಗೊತ್ತುಂಡೆ ಸಬ್ಸ್ಕ್ರೈಬರ್ ಚಂಡಿ ಪೂರ ರೂಮ್ ಅಂಚ ಎನ್ನಿರ್ ದಾವರ ನಿಕ್ಲೆಗೋಸ್ಕರ ನಂಜಿ ಪುಟಾಣಿ ವಿಡಿಯೋ ಮಂತಂದುಲ್ಲ ಎಂಕ್ಲೆ ತಿನ್ಪುನಿ ಬೇಜಾರು ಮನ್ಪುಚ್ಚಿ ಉಂತುಲ ಮುಗಿತಾರದು ಎಲ್ಲ ಇನ್ನಿತ KFC ಬ್ಲಾಗ್ ನ ಮುಗಿತಂದಿಲ್ಲ ಇಕ್ಲೆಗಿನ ಬ್ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ನಮ್ಮ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆತಿದಾರ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಇನ್ನಿತ ಬ್ಲಾಗ್ ನ ಎಂಡ್ ಮಂತಂದಿಲ್ಲ ಇನ್ಸ್ಟಾಗ್ರಾಮ್ ಅಡು ನಮ್ಮ ಲೈಫ್ ಆಫ್ ಟುಡೋಸ್ ಪನ್ಪುನ ಪೇಜ್ ಉಂಡು ಐನಿಕಲ್ ಫಾಲೋ ಮನ್ಪುಲೆ ಬೊಕ್ಕ ಸೈಡ್ ಪುನ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲೆ ಅಲ್ಪ ನಿಕ್ಲೆಗೆ ನಮ್ಮ ಮನ್ಪುನ ವಿಡಿಯೋಸ್ ಮಾತ ನೋಟಿಫಿಕೇಶನ್ಸ್ ಬರೋಂದು ಪುಣ ಪನೊಂದು ಮಾತಲೆಗಳ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಬಾಯ್ ಬನ್ನಿ ಬೊಕ್ಕ ನಿಂಗೆ ಬಾಯ್ ನಾನಲ್ಲ ತಿಂಡ್ರೆ ಅಂತ ಬಾಕಿ ಬಿಡ್ತಂಡೆ ಕ್ಯಾಮೆರಾಮನ್ಗೆ ಎಂಕ್ ದೀತ ಒಂಜೊಂಜಿ ಪೂರ ಎಂಕೊಂಜಾತ್ ಎಂಕ ನಾಲು ಅವಿಜ್ಜಿ ನಿಕ್ ಎಂಕ ದೀತಿನ ಐಟಮ್ ತುಪ್ಪವೆ ಒಂಜಿ ಸಟ್ಟು ರೆಡ್ ಸಟ್ಟು ಮೂಜಿ ಸಟ್ಟು ನಾಲ್ಕು ಸಟ್ಟು ಪೊಯ್ ಜೈ ಓಕೆ ಟೇಕ್ ಕೇರ್ ಬಾಯ್ ಬಾಯ್ ನಿಂಗ್ಲೆ ಬಾಯ್ ಬಾಯ್ ಸರಿ ಟೇಕ್ ಕೇರ್